guys, namaste, Matinchalaru, Saukyate. So, welcome back to my YouTube channel, Kudla Family Vlogs. Shri Gurubhyo Namaha. ಅಂಚೆನೆ ಇನಿ ಗುರುವಾರ ಸೊ ಇನಿತ ದಿನ ನಿಕ್ಲೆಗ್ ಎನ್ನ ಒಂಜಿ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪುನಲ ದಿನ ದಾಯಗಂದು ಪನ್ನಗ ಅಕ್ಲು ಯಾನ್ ಕಲ್ಪಾದ್ ಕೊರ್ನ ವಿದ್ಯೆಡ್ ಅಕ್ಲೆಗ್ ಒಂಜಿ ಕೆಲದಕ್ಲೆಗ್ ಒಂಜಿ ವಾರಡು ವಿದಿನ್ 24 hours ರಡ್ಡ್ ದಿನಟ್ ಮೂಜಿ ದಿನಟ್ ಕೆಲದಕ್ಲೆಗ್ 1 month ಇಂಚೆ ಪುರ ಪೋಪುನು ಅವು ಮೇನ್ ಪನ್ನಕ್ಲ ಸಬ್ ಕಾನ್ಶಿಯಸ್ ಮೈಂಡ್ ಆ ಟೈಪ್ ಅಟ್ರಾಕ್ಟ್ ಮನ್ಪರೆ ಆ ಟೈಪ್ ರಿಸಲ್ಟ್ ಬರ್ಪುನು ಕೆಲದಕ್ಲೆ ಬೇಗ ಕೆಲದಕ್ಲೆಗ್ ಅಂತ ಲೇಟ್ ಓಕೆ ಸೊ ಗುರುವಾರದ ದಾನಿ ನಾನು ಫಸ್ಟ್ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪೇನು ಐದು ಪಕ್ಕ ನಿಕ್ಲೆಗ್ ಒಂಜಿ ಪ್ರತಿ ವಾರಲ ಒಂಜಿ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಕೊರ್ಪೇನು ಓಕೆ ಸೊ ಆ ಒಂಜಿ ಸ್ವಿಚ್ ವರ್ಡ್ಸ್ ನಿಕ್ಲೆ ಮಾತೆರೆಗ್ಲ ಹೆಲ್ಪ್ ಆಪುಂಡು ಎತೋ ಜನ ಒಂಜಿ ಕ್ಲೈಂಟ್ ನಕ್ಲ ಅತ್ತಂದೆ ಒಂಜಿ ಪಬ್ಲಿಕ್ ವ್ಯೂವರ್ ಆವಡ್ ಅತ್ತನಂಡ ಯೂಟ್ಯೂಬ್ ದ ಸಬ್ಸ್ಕ್ರೈಬರ್ ಆವಡ್ ಇಂಕ್ ಬತ್ತದ ಫೀಡ್ಬ್ಯಾಕ್ ಲ ಕೊರ್ಪೇರು ಪಬ್ಲಿಕ್ ಅದು ಕೊರ್ತಿನ ಇದನ್ನ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಎಂಕ್ಲೆಗ್ ಹೆಲ್ಪ್ ಆತನ್ ಬಣ್ಣದು ಓಕೆ ಸೊ ಇನಿ ಅವೇ ಟೈಪ್ ನಿಕ್ಲೆ ಒಂಜಿ ವಾಸ್ತು ರೆಮಿಡಿಲ ಪತ್ತೊಂದು ಬೈದೆನ್ ಅಂಚೆನೆ ಪ್ರತಿ ಒಂಜಿ ಮನುಷ್ಯಗ್ ಲೋನ್ ಅಪ್ರೂವಲ್ ಅತನಂಡ ಫೈನಾನ್ಷಿಯಲ್ ಗ್ರೋತ್ ಅತನಂಡ ಪ್ರಪೋಸಲ್ ಬರ್ಪುಜಿ ಏತೋ ಪ್ರಪೋಸಲ್ ಪಾಪ ತೂಯರೆ ಪೋಪೇರ್ ಬರ್ಪುಜಿ ಅಂಚೆನೆ ನಿಕ್ಲೆಗ್ ಒಂಜಿ ಕಣ್ಣನೆ ಬೊಡಿದಿ ನಕ್ಲ ವೈಮನಸ್ಸಿದ್ ಡಿವೋರ್ಸ್ ಮುಟ್ಟ ಪೋದಿತ್ತನಂಡ ಅವೇನೊಂಜಿ ಕ್ಲಿಯರ್ ಮನ್ಪೆರೆ ಪಂಡ ಸಾಮರಸ್ಯ ಒಂಜಿ ಹೊಂದಾಣಿಕೆ ಆರೆ ಡಿವೋರ್ಸ್ ಪೋಪಿನೇನು ಸ್ಟಾಪ್ ಮನ್ಪೆರೆ ಅಂಚೆನೆ ನಿಕ್ಲ ಲೈಫ್ ಮಸ್ತ್ ಬ್ಲಾಕೇಜಸ್ ಉಪ್ಪುಂಡು ಎಂಚಿನ ತೂಂಡಲ ಮುಟ್ಟಿನ ಪತ್ತಿನ ಓಲೆಜ್ಜಿ ಬ್ಲಾಕೇಜಸ್ ಬರ್ಪುಂಡು ಅಂಚಿನ ಬ್ಲಾಕ್ ಮ್ಯಾಜಿಕ್ ಎಫೆಕ್ಟ್ ಇತ್ತನಂಡ ಇಂಚಿನ ಪೂರ A to Z ಹೆಲ್ತ್ ಇಶ್ಯೂಸ್ ಪೀರಿಯಡ್ಸ್ ದ ಪ್ರಾಬ್ಲಮ್ PCOD ಸಮಸ್ಯೆ ಉಪ್ಪುಂಡು ಅಂಚಿನ ಕನ್ಸೀವ್ ಆಯ್ರೆ ಅಂಚೆ ಪೂರ ಇತ್ತನಾಣ ಪ್ರಾಬ್ಲಮ್ ಇತ್ತನಾಣ ತುಲೆ ಸ್ಕ್ರೀನ್ ಎಡ ನಂಬರ್ ಪಾಡ್ದೇನು ಅಲ್ಪ ಬತ್ತದ ಎಂಕ್ ಕಾಂಟ್ಯಾಕ್ಟ್ ಅವಲಿ ಕಾಲ್ ಮನ್ಪೊಲಿ ಅತ್ತನಾಣ ಮೆಸೇಜ್ ಮನ್ಪೊಲಿ ದಯಮಂತದ ಪಾತೆನಗ ಗಂಟೆಗಟ್ಲೆ ಪಾತೆರುಚಿ ಚೂರ್ ಪಾತೆರ್ನೆಲ್ಲ ಎಂಕ್ ಅರ್ಥ ಆಪುಡು ನಿಕ್ಲ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ ಯಾನ್ ಕೊಪ್ಪೆ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಮುಖಾಂತರವಾದ ಐಕ್ ಮಾತ್ರ ಯಾನ್ ಚಾರ್ಜಸ್ ತಿಪ್ಪೇನು ಅವದಲ್ಲ ಫ್ರೀ ಅತ್ತು ಪಬ್ಲಿಕ್ ಅದು ಮುಲ್ಪ ಕೊರ್ಪಿನ ಮಾತ್ರ ಫ್ರೀ ಅಲ್ಪ ಐಕ್ ಫೀಸ್ ದೇತೊನ್ವೇನು ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಕೊರ್ಪಿನಿಕ್ ಸೊ ಏರೆ ಕಾರಣಲ್ಲ ಬೋಡಿತ್ತನಾಣ ಎಂಕ್ ಆ ನಂಬರ್ಗೆ ಬರ್ತದೆ ಸ್ಕ್ರೀನ್ ಎಡ್ ತೋಜಿನಂಚಿನ ಆ ನಂಬರ್ಗೆ ಬರ್ತದೆ ಕಾಂಟ್ಯಾಕ್ಟ್ ಅವಲಿ ಓಕೆ ಅಂಚದು ಸುರೂಪ್ ಯಾನ್ ಉಂಡತಿ ಫಸ್ಟ್ ಫೀಡ್ಬ್ಯಾಕ್ ರೀಡ್ ಮನ್ಪೇನು ಎಂಕುಂದು ಒಂಜಿ ಮಸ್ತ್ ಖುಷಿ ಆಪುಂಡು ಈ ವಾರಡಂತೆ ಕಮ್ಮಿ ವೈದ್ಯನು ದೇಗಂದು ಪನ್ನಗ ಯಾನ್ ಜಾಸ್ತಿ ಕೇಂದ್ರಿ ಯಾನ್ ಕೇನೋಂದಿಪ್ಪುಡು ಎಂಕೆಂಚ ನೆನಪದ ಶಕ್ತಿ ಕಮ್ಮಿ ಉಂಡು ಅವೇ ಟೈಪ್ ಅಕ್ಲೆಗ್ಲ ಉಂಡದಾದನ ಎಂಗು ಗೊತ್ತಿಜ್ಜಿ ಕೆಲದಕ್ಲು ಫೋನ್ ಮಂತದ ಎಂಕ್ ಫೀಡ್ಬ್ಯಾಕ್ ಪನ್ಪೇರು ಅಪ್ಪಗೆ ಅನ್ ಪನ್ಪಿನಿ ಪ್ಲೀಸ್ ಮೇಡಮ್ ನಿಕ್ಲು ಫೋನ್ ಹೊಡೆದು ಎಂಕೊಂಜಿ ರೈಟಿಂಗ್ ಬರೆದು ಕೊರ್ಲಿ ಫೀಡ್ಬ್ಯಾಕ್ ಅಪ್ಪಗೊಂಜಿ ಎಂಕೊಂಜಿ ಪ್ರತಿ ಗುರುವಾರದಾನೆ ರೀಡ್ ಮನ್ಪುರದಿನ ಎಂಗ್ಲ ಪುದರ್ ಪನ್ನೊಚ್ಚಿ ಎಂಕುಲು ಅಲ್ಪದಕ್ಲು ಒಂದು ಪನ್ನೊಚ್ಚಿ ಪಣ್ಣದ ಅಂಚಲ್ಲ ಪನ್ಪೇರು ಕೆಲದಕ್ಲು ಯಾನ್ ಏರ್ನಾಡಲ ಒಂಜಿ ಮುಲ್ಪ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ರೀಡ್ ಮನ್ಪುನ ಪುದರ್ ಮೆನ್ಷನ್ ಮಾಡ್ದೇನೆ ಅತ್ತ ನಾನು ಊರ್ದ ಪುದರ್ ಮೆನ್ಷನ್ ಮಾಡ್ದೇನೆ ಇಜ್ಜಿ ಕೆಲದಕ್ಲು ಬೈ ಫೋರ್ಸ್ ಮನ್ಪುಲೆ ಮೇಡಮ್ ಇರೆಡ್ದು ಎಂಕುಲು ಎಡ್ಡಾತ ಅಂದ್ ಪಣ್ಣದ ಬಾಯರ್ದು ಪಾಪ ಪನ್ಪೇರು ಅಕಲ ಮಾತ್ರ ಪುದರ್ ಪನ್ಪಿನತ್ತಂದೆ ಬಕ ಏರ್ನಲ ಯಾನೊಂಜಿ ಪುದರ್ನ ಯಾನ್ ಮುಲ್ಪ ಮೆನ್ಷನ್ ಮನ್ಪುಜೆ ಕಾನ್ಫಿಡೆನ್ಷಿಯಲ್ ದಿಪ್ಪೆ ಪ್ರತಿ ವರಿನಲ ಫೀಡ್ಬ್ಯಾಕ್ ಮುಲ್ಪ ಸ್ಕ್ರೀನ್ ಶಾಟ್ ದೇತದೆ ಪಾಡುನಿ ಯಾನ್ ಏರ್ನಲ ಪುದರ್ ಮುಲ್ಪ ಮೆನ್ಷನ್ ಅನ್ಪುಜೆ ಎಂಕವು ಅಧಿಕಾರ ಎಲ್ಲ ಕೊಡ್ತಿದ್ದೀರಿ ಓಕೆ ಸೊ ಐತ ಬಗ್ಗೆ ನಿಕ್ಲು ಟೆನ್ಷನ್ ಮನ್ಪುಜಿ ಒಂಜಿ ವೇಳೆ ಎಂಡ್ ಕಾಸು ಕೊಡ್ತು ಕಲ್ದಿನಾಂಡ ಅತ್ತನಾಂಡ ಪಬ್ಲಿಕ್ ಅದು ನಿಕ್ಲಿಗೆ ಬೈದಿನೆಟ್ ಬೆನಿಫಿಟ್ ಬರ್ತನಾಂಡ ನಿಕ್ಲು ಒಂಜಿ ಅಲ್ಪ ಕಮೆಂಟ್ಸ್ ಪಾಡೋಲಿ ಅತ್ತನಾಂಡ ಎನ್ನ ವಾಟ್ಸಪ್ ಎನ್ನ ಕ್ಲೈಂಟ್ಸ್ ನಕ್ಲು ಉಲ್ಲೇರು ನಿಕ್ಲು ಅಂಚ ಪೋಡಿಚ್ಚಿ ಗ್ರಾಟಿಟ್ಯೂಡ್ ಮನ್ಪೋಡು ಮೇನ್ ಪಂಡ ಯೂನಿವರ್ಸ್ ಪಂಡೇರು ಬ್ರಹ್ಮಾಂಡ ವಿಶ್ವಶಕ್ತಿ ದಾಪನ ಪವಾಡಡ್ ಐಟ್ ನಿಕ್ಲೆಗ್ ಒಂಜಿ ಅದ್ಭುತವಾದ ರಿಸಲ್ಟ್ ಪನ್ನಗ ಖಂಡಿತವಾಗ್ಲೂ ಒಂಜಿ ಗ್ರಾಟಿಟ್ಯೂಡ್ ಮನ್ಪುಲೆ ಧನ್ಯವಾದ ಮನ್ಪುಲೆ ಅಪಗ ನಿಕ್ಲೆಗ್ ಬಕಲಾತ್ ರಿಸಲ್ಟ್ ಬರನ್ನು ಬುಪ್ಪುನು ಉಂದೇನೆ ಎಂಕ್ ಪನ್ಯರ ಬೋಡು ಪ್ರತಿ ಬರಲ್ಲ ಅದೇ ಪಂಡ ಎತೋ ಜನ ಕ್ಲೈಂಟ್ ನಕ್ಲೆ ಫೀಡ್ಬ್ಯಾಕ್ ಬತ್ ರಿಸಲ್ಟ್ ಬತ್ತನಲ್ಲ ಮನೀಪನೆ ಕುಲ್ದಿನ ಎತೋ ಜನ ಕ್ಲೈಂಟ್ಸ್ ಉಲ್ಲೇರು ಫೋನ್ ಪಂತಿನಲ್ಲ ಉಲ್ಲೇರು ಐಕೋಸ್ಕರ ಅಂಚೆನೆ ಎಂಕ್ ಪಾಪ ರೈಟಿಂಗ್ ಅಡ್ ಬರೆದು ಕೊರ್ಪಿನಕ್ಲ ಒಂಜಿ ಸುರೂಕ್ಯಾನ್ ಓದ್ವೇನ ಅಂಚೆನೆ ಎಂಕೊಂಜಿ ಒಂದು ಗುರು ಪೂರ್ಣಿಮಗ್ಲ ಇಂಕೊಂಜಿ ಮಸ್ತ್ ಜನ ಇಂಕೊಂಜಿ ವಿಶ್ ಮಲ್ದೇರು ಸೊ ಮಾತೆರೆಗ್ಲ ಏನನೊಂಜಿ ಗುರುಮ ಅಕ್ಕ ಅಮ್ಮ ಪೂರ ಲೆಪ್ಪೇರು ಸೊ ಮಸ್ತ್ ಜನ ಇಂಕೊಂಜಿ ವಿಶ್ ಮಲ್ದರ್ ನಿಕ್ಲೆ ಮಾತೆರೆಗ್ಲ ಎನ್ನ ಒಂಜಿ ಉಡಲ್ದಿಂಗಿ ಸೊಲ್ಮೆಲು ಅಂಚೆನೆ ನಿಕ್ಲು ಎನ್ನಿನ ಪ್ರತಿ ಒಂಜಿ ಕಾರ್ಯಲ ಫಲಪ್ರದವಾದ ಈಡೇರಡ್ ಪಂಡದು ಯಾನ್ಲ ಒಂಜಿ ಎನ್ನಲ ಒಂಜಿ ಬ್ಲೆಸ್ಸಿಂಗ್ ನಿಕ್ಲೆ ಖಂಡಿತವಾಗ್ಲೂ ಉಪ್ಪುಂಡು ಓಕೆ ಸೊ ಸುರುಕಾದ ಯಾನ್ ಒಂಜಿ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ನ ರೀಡ್ ಮನ್ಪುವೆ ಓಕೆ ಮಸ್ತ್ ಜನ ಗುರು ಪೂರ್ಣಿಮೆಗೆ ಎಂಕ್ ವಿಶ್ ಮಲ್ದಿರು ಪಾಪ ಅಕಲ್ನ ಪೂರ ಉಂದ್ ಮಂತದೇನ ಓಕೆ ಈ ಒಂಜಿ ಸುರೂತ ಫೀಡ್ಬ್ಯಾಕ್ ಈ ಒಂಜಿ ಪೊಣ್ಣು ಎಂಕ್ ಒಂಜಿ ತಿಂಗಳ್ದ ದುಂಗು ಎಂಕ್ ಎಂಡ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡ್ದಿತ್ತೊಂದಿತ್ತಲ್ಲ ಆ ಪೊಣ್ಣಗ ಒಂಜಿ ಅಲ್ಲ ಒಂಜಿ ಡಿಸೈರ್ಡ್ ಜಾಬ್ ತಿಕ್ಕುಲಕ ಅಕ್ಲೆ ಒಂಜಿ ಕಂಪೆನಿಡ್ ಒಂಜಿ ಜಾಬ್ ಆಪುಲಕ ಒಂಜಿ ಎಡ್ಡೆ ಸ್ಟ್ಯಾಂಡರ್ಡ್ ಜಾಬ್ ಈ ಪೊಣ್ಣು ಜಾಬ್ ಆಂಡ್ ದೆತ್ತೊಂದು 1 month ಆತುಜಿ ಆ ಪೊಣ್ಣು ದೆತ್ತೊಂದು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಸೊ ಆ ಒಂಜಿ ಪೊಣ್ಣಗ ಅಲ್ಲಿಗ್ ಜಾಬ್ ಆಂಡ್ಗೆ ಕಂಗ್ರಾಚುಲೇಷನ್ ಡಿಯರ್ ಇರೆಗ್ ಓಕೆ ಸೊ ಆ ಒಂಜಿ ಫೀಡ್ಬ್ಯಾಕ್ ರೀಡ್ ಮನ್ಪೆ
ಫಸ್ಟ್ ಆಲ್ ಕಾಲ್ ಮನ್ಪಲ್ ವಾಟ್ಸಪ್ ಕಾಲ್ ಮನ್ಪಲ್ ಅಪ್ಪಗ ಯಾನ ಪೊಣ್ಣಗ ಪನ್ಪೆ ಇಂಕೊಂಜಿ ರೈಟಿಂಗ್ ಬರೆದು ಕೊರ್ಲಿಂದ ಐದ ಪಾಪ ಪೊಣ್ಣು ರೈಟಿಂಗ್ ಬರೆದು ಕೊಪ್ಪಲ್ಲ ಸ್ಕ್ರೀನ್ ಶಾಟ್ ಪಾಡುವ ನೆಟ್ಟಿ ತುಲಿ ಫೀಡ್ಬ್ಯಾಕ್. ಐ ಗಾಟ್ ದ ಜಾಬ್, ಐ ಆಮ್ ಸೋ ಗ್ರೇಟ್ಫುಲ್ ಫಾರ್ ಯುವರ್ ಗೈಡೆನ್ಸ್ ಆ್ಯಂಡ್ ದ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ಸ್ you taught me. I followed them and with the faith and consistency, and seeing this result feels amazing. Thank you Deepa madam, thanks a lot. Happy Guru Purnima ಅಂದು ಪಾಡ್ದಲ್ ಪೊಣ್ಣು. ಸೊ ಯಾನ್ ಒನ್ಸ್ ಅಗೇನ್ ಕಂಗ್ರಾಚುಲೇಷನ್, ಮಸ್ತ್ ಖುಷಿ ಅಂಡ್ ಎಡ್ಡೆ ಒಂಜಿ ಪೋಸ್ಟಡ್ ಆ ಒಂಜಿ ಪೊಣ್ಣಗ ಒಂಜಿ ಜಾಬ್ ಅಂಡ್. ಓಕೆ ನೆಕ್ಸ್ಟ್ ದ ಹಾಯ್ ಮೇಡಮ್ ಎಂಕೀರ್ ಫುಲ್ ಬೋನಸ್ ತಿಕ್ಕೆರೆ ಸ್ವಿಚ್ ಬೋರ್ಡ್ ಕೊರ್ದಿತ್ತಾರೆ ಬೌನ್ಸ್ ಒಂದು ಬೈದು ನಾವು ಸ್ಪೆಲ್ಲಿಂಗ್ ಬಕ ಪಾಪ ತಿತ್ತರು ಕರೆಕ್ಟ್ ಬರೀತಿರಾರು ಲೇಡಿ ಅಂಚ ಸ್ವಿಚ್ ಬೋರ್ಡ್ ಕೊರ್ದಿತ್ತಾರೆ ಎಂಕ್ ಬೋನಸ್ ತಿಕ್ಕಂಡು ಮೇಡಮ್ ಥ್ಯಾಂಕ್ ಯು ಯೂನಿವರ್ಸ್ ಇರೇಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮೇಡಮ್ ಅದು ಮೇರೆಗೊಂಜಿ ಬೋನಸ್ ತಿಕ್ಕೆರೊಂಜಿ ಎಂಡೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತೀರು ಅಂಚ ಅವು ಒಂಜಿ ರಿಸಲ್ಟ್ ಬರ್ತನ್ಗೆ. ಓಕೆ ನೆಕ್ಸ್ಟ್ ದ ಬಕ್ಕೊಂಜಿ ನೆಟ್ ಒಂಜಿ ಒಂದು ಗುರು ಪೂರ್ಣಿಮದ ವಿಶ್ ಮಂತಿನ ಒಟ್ಟಿಗೆ ಒಂಜಿ ಹುಡುಗಿ ಒಂಜಿ ಆಯ್ಕೆ ಒಂಜಿ ಕಾನ್ಫಿಡೆಂಟ್ ಲೆವೆಲ್ ಒಂಜಿ ಆಂಗ್ಸೈಟಿ ಇಶ್ಯೂಸ್ ಬಕ್ಕ ಕೆಲದಕ್ಲಿ ನರ್ವಸ್ ಫಿಯರ್ ದ ಪೂರ ಇತ್ತನು. ಸೊ ಹಲೋ ಮ್ಯಾಮ್ ಗುಡ್ ಮಾರ್ನಿಂಗ್, ಆಫ್ಟರ್ ಕಂಟಿನ್ಯೂಸ್ಲಿ ಚಾಂಟಿಂಗ್ ದ ಸ್ವಿಚ್ ವರ್ಡ್ಸ್ ಯು ಗೇವ್ ಎನ್ನ ಫಿಯರ್ ಆಂಗ್ಸೈಟಿ ಇಶ್ಯೂಸ್ ಪೂರ ಕಮ್ಮಿ ಆತನು ಆ್ಯಂಡ್ ಕಾನ್ಫಿಡೆನ್ಸ್ ಲ ಬೈದನು. ಬಟ್ ಬೇತೆ ಓಲ ಜಾಬ್ ಆತಜಿ ಸದ್ಯಗು ಫಸ್ಟ್ ಜಾಬ್ ಆಫರ್ ತಿಕ್ಕಿನೆಕ್ ಜಾಯ್ನ್ ಅವನುಲ್ಲೆ ಮಂಡೆ ಸಂಬಳ ಕಮ್ಮಿ ಆಂಡಲ ಅವು ರೋಲ್ ಬಕ್ಕ ಡೆಸಿಗ್ನೇಷನ್ ಎಡ್ಡೆ ಉಂಡು. ಮೋಸ್ಟ್ಲಿ ಈ ಜಾಬ್ ಡಿ ಎಂಕ್ ಎಡ್ಡೆ ಫ್ಯೂಚರ್ ಇಪ್ಪು ಪಂಡದು ಎನ್ನದೆ ಅಂಚ ಐಟಿ ಒಂತೆ ಎಕ್ಸ್ಪೀರಿಯನ್ಸ್ ಪಡೆಯೋಡು ಪಂದು ಬಕ್ಕ ಬೇತೆ ನಾಡುವೆ ಈರ್ ಕೊರ್ತಿನ ಸ್ವಿಚ್ ವರ್ಡ್ಸ್ ಇಂಚೆನೆ ಕಂಟಿನ್ಯೂ ಮಲ್ಪುವೆ. ಥ್ಯಾಂಕ್ ಯು ಮ್ಯಾಮ್ ಆ್ಯಂಡ್ ವಿಶ್ ಯು ಎ ವೆರಿ ಹ್ಯಾಪಿ ಗುರು ಪೂರ್ಣಿಮಾ ಎನ್ನ ಹೊಸ ಜಾಬ್ಗಳ ಇಂಚಿನ ತಿತ್ತರಿ ಯಾನ ಸ್ಕ್ರೀನ್ ಶಾಟ್ ಹಾಕಿನ ತಿತ್ತು ಪೋತು ನಂಚ. ಸೊ ಈ ಒಂಜಿ ಒಂದು ಜೆಂಟ್ಸ್ ಎನ್ನ ಕ್ಲೈಂಟ್ ಅರೆಗೊಂಜಿ ಆಂಗ್ಸೈಟಿ ಅಂಚಿನ ಫಿಯರ್ ಒಂದೊಂಜಿ ಇತ್ತನು ಅವು ಒಂಜಿ ಕ್ಲಿಯರ್ ಆನ್ಗೆ ಕಾನ್ಫಿಡೆನ್ಸ್ ಲೆವೆಲ್ ಹೈ ಆತನ್ಗೆ. ಓಕೆ ಅವು ಒಂಜಿ ನೆಕ್ಸ್ಟ್ ದ ಬಕ್ಕೊಂಜಿ ಕ್ಲೈಂಟ್ ಮೇರ್ ಎಂಕ್ ಪ್ರತಿ ಸಲ ಎಂಕೊಂಜಿ ಮೆಸೇಜ್ ಕೊಡಂದಿತ್ತಾರೆ ಮೇಡಮ್ ಎಂಕ್ ರಿಸಲ್ಟ್ ಬೈಜಿ ಮೇಡಮ್ ಎಂಕ್ ರಿಸಲ್ಟ್ ಬೈಜಿ ಎಂಕ್ ದಾನೆ ಇಂಚವ ಅಂಚಂದು ಯಾನೊಂಜಿ ರಡ್ಡು ನೆರ್ದಲೆತ್ತೆ ಯಾನೊಂಜಿ ಟೀಚರ್ ಲಕ್ಕನ ಒಂಜಿ ನೆರ್ತೆನ್ ಇರಗ ಮೇಯ್ನ್ ಒಂಜಿ ಪೇಷನ್ಸ್ ಬೋಡು ಬಕ್ಕೊಂಜಿ ಐತ ಮಿತ್ತೊಂಜಿ ಟ್ರಸ್ಟ್ ದಿಯೋಡು ಅಪ್ಪಗ ಇರೆಗೊಂಜಿ ಈರ್ ಎನ್ನಿಲಕ ಬೇಲೆ ಆಪುಣಂದು ಪಂದಿತ್ತೆ ಐಡ್ದಕ್ಕ ಒಂತೆ ಒಂಜಿ ವಾರ ಅರ್ನ ಸುದ್ದಿ ಜನ ಐಡ್ದಕ್ಕ ಬಕ್ಕ ಎಂಕೊಂಜಿ ಎಡ್ಡೆ ಒಂಜಿ ಫೀಡ್ಬ್ಯಾಕ್ ಕೊರಿಯರ್. Hi Deepa, my flat sold out just now, today itself. Everything confirmed. Thank you so much, Deepa. Your words all very powerful and magical. Thank you, universe. I'm so sorry. Please forgive me. Thank you. I love you. ಬಜೆಟ್ ಮಾತ್ರ ಮಸ್ತ್ ಕಮ್ಮಿ ಇಡ್ಕೊಂಡು ಬಟ್ ಸೇಲ್ ಆವಡಿತ್ತನು ಇಟ್ಸ್ ಓಕೆ ಫೈನಲಿ ಸೋಲ್ಡ್ ಔಟ್ ಒಂದು ಮೇರ್ನ ಒಂಜಿ ಇಲ್ಲ ಒಂಜಿ ಸೇಲ್ಗೆ ದಿದ್ದಿತ್ತಿರು ಅವು ಸೇಲ್ ಆಂಡ್ಗೆ ಯಾನಾರ ಪಂದಿತ್ತೇನು ಐತ ಮಿತ್ತ ಟ್ರಸ್ಟ್ ದಿಲಿ ಬಕ್ಕ ಒಂತೆ ತಾಳ್ಮೆ ಪಡು ಅಪಗಿರಿಗೆ ಖಂಡಿತ ಬದಲ ತಿಕ್ಕೊಂಡು ಬಕ್ಕ ಫೈನಲ್ ಇಯರ್ನ ಇಲ್ಲೊಂಜಿ ಸೇಲ್ ಹತ್ತು ಪೋಂಡು. ಓಕೆ ನೆಕ್ಸ್ಟ್ ದ ಹಾಯ್ ಮ್ಯಾಮ್ ಈರ್ ಕೊಡ್ತಿನ ಸ್ವಿಚ್ ವರ್ಡ್ ಎಡ್ಡೆ ಜಾಬ್ ಆದಿತ್ತನು ಇತ್ತೆ ಆಯ್ನ ವರ್ಕ್ ತೂದು ಎಡ್ಡೆ ಪ್ರಮೋಷನ್ ಆಂಡು ಮಸ್ತ್ ಥ್ಯಾಂಕ್ಸ್ ಇರಿಗೆ ಬಕ್ಕ ಯೂನಿವರ್ಸ್ಗಳ ಮಗ ಕ್ಯಾನ್ ಮಲ್ತೀನಿ ಆಯ್ಗೋಸ್ಕರ ಅಂದು ಪಾಡ್ದಿರು ಒಂದೊಂಜಿ ಲೇಡಿ ಮಗಕ್ಕೋಸ್ಕರ ಪ್ರಮೋಷನ್ ಜಾಬ್ ಲಾಂಡ್ಗೆ ಅಂಚೆನ ಐಟ್ ಒಂಜಿ ಹಾಯ್ ಮ್ಯಾಮ್ ಈರ್ ಕೊಡ್ತೀನಿ ಸ್ವಿಚ್ ವರ್ಡ್ ಎಡ್ಡೆ ಜಾಬ್ ಆದಿತ್ತನ್ಗೆ ನಾನು ಫಸ್ಟ್ ಕೊಡ್ತೀನಿ ಇಟ್ಟು ಎಂಗ ನೆನಪಿದೆ ಪಣ ಮಸ್ತ್ ಕ್ಲೈಂಟ್ಸ್ ಬರೋದು ಇರುತ್ತೆ ಜಾಬ್ಗೆ ಕೇಂದಿತ್ತಿರಿಗೆ ಮೇರು ಐಟ್ ಜಾಬ್ ಆದಿತ್ತನ್ಗೆ ಇತ್ತೆ ಆಯ್ನ ವರ್ಕ್ ತೂದು ಎಡ್ಡೆ ಪ್ರಮೋಷನ್ ಆಂಡ್ ಮಸ್ತ್ ಥ್ಯಾಂಕ್ಸ್ ಅಂದು ಪಾಡ್ದಿರು. ಸೊ ಕಂಗ್ರಾಚುಲೇಷನ್ ಇರ್ನ ಮಗಕ್ಕೆ. ಓಕೆ ಐಡ್ದಕ್ಕ ಹಾಯ್ ಮೇಡಮ್ ಲಾಸ್ಟ್ ಮಂತ್ ಯಾನ್ ಎರಡ ಹಸ್ಬೆಂಡ್ನ ಅಂಗಡಿದ ಲೈಸೆನ್ಸ್ ತಿಕ್ಕರೆ ಸ್ವಿಚ್ ಬೋರ್ಡ್ ಬಕ್ಕ ಹೀಲಿಂಗ್ ಕೊಡ್ದೆ ತೊಂದಿತ್ತೆ ಲೈಸೆನ್ಸ್ ಇತ್ತೆ ತಿಕ್ಕಂಡು ಮೇಡಮ್ ಥ್ಯಾಂಕ್ ಯು ನ್ಯೂಸ್ ಆ್ಯಂಡ್ ಥ್ಯಾಂಕ್ ಯು ಮೇಡಮ್ ಅಂದು ಪಾಡ್ದಿರು. ಈ ಲೇಡಿ ನಾನು ಲಾಸ್ಟ್ ಮಂತ್ ಯಾನ್ ಪಂದಿತ್ತೇನು ಅಕ್ಲೊಂಜಿ ಶಾಪ್ ನಂಜಿ ಡೆಮಾಲಿಷ್ ಮಂತರ ಬತ್ತದಿತ್ತೀರ ಲೈಸೆನ್ಸ್ ಇಜ್ಜಿ ಪಂಡದು ಲೈಸೆನ್ಸ್ಗೆ ಕೊಡ್ತಿನ ಆಯ್ಲ ಒಂತೆ ಮೋಸ ಮಂತದಿತ್ತಿಗೆ ಆ ಎದುರ್ಪಿರ ಮಂತೊಂದಿತ್ತಿಗೆ ಅವು ಆವಂದಿಲಕ ಡೆಮಾಲಿಷ್ ಆವಂದಿಲಕ ಯಾನೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ದಿತ್ತೆ ಅಂಚ ಅದು ಅವು ಒಂಜಿ ಶಾಪ್ ದಾಲ ಮಲ್ತಜೇರು ಐದಕ್ಕ ಫೈನಲಿ ಮುಕ್ಲಿಗೆ ಒಂಜಿ ಆ ಶಾಪ್ ಒಂಜಿ ಲೈಸೆನ್ಸ್ ತಿಕ್ಕಂಡ್ಗೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಟ್ಟು ರಿಸಲ್ಟ್ ಬೈದನು ಕಂಗ್ರಾಚುಲೇಷನ್ ಇರೆಗ್ಲ ಐದಕ್ಕ. ಹಲೋ ಮ್ಯಾಮ್ ನಮಸ್ಕಾರ ಯಾನು ಜುಲೈ 1 ತಾರೀಕಿಗೆ ಸ್ವಿಚ್ ಬೋರ್ಡ್ ಬಕ್ಕ ಹೀಲಿಂಗ್ ಕೋಡ್ ಇರೆಗ್ ಫೋನ್ ಮಲ್ತದಕ್ಕೆ ತೊಂದಿತ್ತೆ 100% ಎಂಕ್ ವರ್ಕ್ ಆಣ್ ಮ್ಯಾಮ್ ಥ್ಯಾಂಕ್ ಯು ನ್ಯೂಸ್ ಆ್ಯಂಡ್ ವಿಶ್ವಶಕ್ತಿ ಎನ್ನ ಮಿಗ್ಗೆ ಫೋನ್ ಉಡು ಪಾತೇರಿ ಅಮ್ಮಡಲ ಸರಿಯಾತೆ ಇರೆಗ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ದೇವರ ಎಡ್ಡೆ ಮಲ್ಪಡಿ ಇರೆಗ್ ಬಕ್ಕ ಇರೇನ ಫ್ಯಾಮಿಲಿಗೆ ಪಂಡದು ಬಕ್ಕೊಂಜಿ ಎಂಕೊಂಜಿ ಉಂದುಲ ಇಂಚಿನ ವಾಯ್ಸ್ ಮೆಸೇಜ್ ಎಲ್ಲ ಪಾಡ್ದಿರು ಅರ್ನ ಒಂಜಿ ಜುಲೈ 1 ತಾರೀಕಿಗೆ ಹೀಲಿಂಗ್ ಕೋಡ್ ಪರ್ಸೆಂಟ್ ಎನ್ನ ಅರ್ನೊಂಜಿ ಮೆಗ್ಗಿ ಉಂಡತಿ ಪಂಡ ಫ್ರೆಂಡ್ ಸರ್ಕಲ್ ನಿಕ್ಲಿಗೂ ಗೊತ್ತೇ ಪುಂಡ ಫ್ರೆಂಡ್ ಸರ್ಕಲ್ ಇತ್ತು ನನ್ನ ಅಕ್ಲಿಗೆ ಇಲ್ಲದ ಪರವನ್ನ ಇಜ್ಜಿ ಪಲ್ಲಿಡಲ ಪಾತೇಜಿಗೆ ಅಪ್ಪೆಡಲ ಸರಿ ಪಾತೇಜಿಗೆ ಇಂಚ ಪುರ ಇತ್ತನ್ಗೆ ಆ ಒಂಜಿ ಕ್ಯಾರೆಕ್ಟರ್ ಸರಿಯಾಪುಲ ಕೆಂಡೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ದೆತೊಂದಿತ್ತಿರು ಐಡ್ದ ಕಾಯಿ ಸರಿಯಾಯಗೆ ಮೆಗ್ಗಿ. ಓಕೆ ಬಕ್ಕೊಂಜಿ
ಮುಂದೆ ನಾನು ಓದುದೇನು ಬಬ್ಲು. ಹಾಯ್ ಮ್ಯಾಮ್, ಅಮ್ಮನ ಬೇನೆ ಚೂರು ಕಮ್ಮಿ ಆತನ್ ಮ್ಯಾಮ್, ಗಜ್ಜಿಲ ಚೂರು ನುಂಗೊಂದು ಬೈದನ್ ಮ್ಯಾಮ್, ಇತ್ತೆ ವನಸ್ಪುರ ಮಲ್ಪೇರು ಮಸ್ತ್ ಥ್ಯಾಂಕ್ ಯು ಮ್ಯಾಮ್, ಥ್ಯಾಂಕ್ ಯು ನ್ಯೂಸ್ ಡಿಸ್ಚಾರ್ಜ್ ಆಯ್ಲೆಕ್ಕನಿ ಇರೆಡ ಪನ್ಪೆ ಮ್ಯಾಮ್, ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಮ್ಯಾಮ್. ಒಂದು ಈ ಒಂಜಿ ಲೇಡಿ ಎಂಕ್ ರಾತ್ರಿಗೆ ಪಾಪ ಒಂದು ಫಸ್ಟ್ ಕಾಲ್ ಮಾಡ್ತೀರಿ ನನ್ನ ಅಮ್ಮ ಇಂಚಿಂಚ ಐಸಿಯುಡು ಉಲ್ಲೇರು ಇಂಚಿಂಚ ಒಂಜಿ ಪ್ರಾಬ್ಲಮ್ ಉಂಡು, ಬಿ ಪಿ ಬಕ್ಕ ಶುಗರ್ ಹೈ ಆತನು ಎಂಕ್ ಜನಕುಲ ಉಂದು ನಾನು ಓದಿದೆ, ನಾನು ಎಂಕ್ ನೆನಪಿದ್ದೇವೆ ಸಾರಿ, ನಾನು ಒಂಜಿ ವೇಳೆ ಓದಿದಿತ್ತು ನಾನು ಸಾರಿ. ಬೇತೆಕುಲು ಸರ್ಪದೋಷ ಅವು ಒಂದು ಪೂರ ಪಂಡಿರ್ಗೆ ಅನ್ಪಂಡೆ ಬೇತೆಕ್ಲ ಜನಕ್ಲ ಕೆಬಿ ಕೊರಚಿ ಈರೊಂಜಿ ಕೊರೋನಾ ಒಂದೇನು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡುನು ಸರಿಯಾದ ಶ್ರದ್ಧಾನ ಭಕ್ತಿ ಮನ್ಪುಲಿ ಖಂಡಿತವಾದ್ಲು ಒಂದು ಆಪೇರ್ಪಂಡು. ಓಕೆ ಮುಂದೆ ಯಾನ್ ಪೂರ ಅಕಲ ಒಂದೇನು ಒಂದು ಮಂತದೇನು ಒಂದೇನು ಓದದೇನು. ಓಕೆ ಓಕೆ ಫ್ರೆಂಡ್ಸ್, ಈತ್ ಅನ್ನ ಒಂಜಿ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ಇತ್ತೀನಿ ಅವೇ ಅನ್ನ ಈ ಸಲ ಜಾಸ್ತಿ ಕೇಂದಿ ಎಂಕ್ಲ ನೆನಪು ಜೊತೆ ಯಾನ್ ಕೇಂಡ ಮಾತ್ರ ಅಕಲ ಒಂಜಿ ಕೊರ್ಪೇರತ್ತಾನೆ ಈಜಿ ನಾನು ಅಕಲಾದ ಕೆಲದಕ್ಕೆ ಪಾಪ ಅಕಲಾದೆ ಕೊರ್ಪೇರು ಈಜಿ ನನ್ನ ಕೆಲದಕ್ಕೆ ವಾಟ್ಸಪ್ ಕಾಲ್ ಡೈರೆಕ್ಟ್ ಕಾಲ್ ಪೂರ ಕೊಡ್ತು ಪನ್ಪೇರು ಅಂಚ ಈ ವರಡು ಅಂಚ ಆತ ಲೆಕ್ಕದೆತ್ತನು. ಓಕೆ ಇತ್ತೆ ಅನ್ನ ನಿಕ್ಲೆಗೆ ಉಂಡತೆ ಸ್ವಿಚ್ ಬೋರ್ಡ್ ಕೊರೊಂದುಲ್ಲೇನು ಒಂದು ಮಸ್ತ್ ಜನಕ್ಕೆ ಪೇರೆಂಟ್ಸ್ ನಕ್ಲೆಗೆ ಹೆಲ್ಪ್ ಆವು ದಾದಂದು ಪನ್ನಗ ಮಸ್ತ್ ಇತ್ತೆದ ಹಾರ್ಮೋನ್ಸ್ ಇಂಬ್ಯಾಲೆನ್ಸ್ ಆದ ಜೋಕುಲು ಅದಿಹರೆಗೆ ಬನ್ನಗ 16 ವರ್ಷ 13 ವರ್ಷ ಬನ್ನಗ ಜೋಕುಲು ಇಲ್ಲದಕ್ಲೆಗೆ ಅಪ್ಪೆ ಮನಕ್ಲೆ ನೆರ್ಪಿನಿ ಲಡೆ ಮನ್ಪುನು ಮೇಯ್ಕ್ ದರ್ಪೆರ ಪೂರ ಬರ್ಪೇರು ಜೋಕುಲೆ ನಮ್ಮ ಈತ್ ಕಷ್ಟ ಬರ್ತದ ಸಾಂಗ್ಪತೆ ಆನೆಲ್ಲ ಜೋಕುಲು ಉಂಡತೆ ಇತ್ತೆದ ಜನರೇಷನ್ ಜೋಕುಲು ಸ್ಪೆಷಲಿ ಪನ್ಪಿನಿ ಜಂಕ್ ಫುಡ್ ಆತ ಹಾರ್ಮೋನ್ಸ್ ಇಂಬ್ಯಾಲೆನ್ಸ್ ಆದ ಅತ್ ಜೋಕುಲು ಪಿದೆಯ ರಾನಗನ ಪೊಂಜೋಯ ರಾನಗನ ಇಂಚ ಪುರ ಉಪ್ಪುನು ಮಸ್ತ್ ಉಪದ್ರ ಹಠ ಸ್ವಭಾವ ಪನ್ನಗೇನು ಅಂಚ ಪುರ ಅಂಚಿನ ಜೋಕ್ಲೆಗೆ ಒಂಜಿ ಅನ್ ಸ್ವಿಚ್ ವರ್ಡ್ಸ್ ಪತ್ತೊಂದು ಬೈದೇನು ಮಸ್ತ್ ಜನ ಪೇರೆಂಟ್ಸ್ ಒಂದು ಹೆಲ್ಪ್ ಆವು. ಓಕೆ ಸೊ ಆ ಸ್ವಿಚ್ ವರ್ಡ್ ದಾದಂದು ಪನ್ನಗ ಬೆನವಲೆಂಟ್ ಬ್ಲಫ್ ಒಂದು ಮುಲ್ಪ ಸ್ಕ್ರೀನ್ ಇಡ್ಲ ಪಾಡುವೆ ಅಂತುಲೆ ಒಂದೇನು 48 ಟೈಮ್ಸ್ ಕಾಂಡೆ 48 ಟೈಮ್ಸ್ ರಾತ್ರಿಗೆ ಬಾಯ್ಡ್ ಪಠನೆ ಮನ್ಪುಲಿ. ಓಕೆ ಬಬ್ಲು ವೇಟ್ ಬಬ್ಲು ತಿತ್ತು ಎಂಗ್ಲ ಬಬ್ಲು ಒಂಜಿ ಪೋಕ್ರಿದೆ ಒಂಜಿ ತಿತ್ತರು ಹೋಯ್ತದೆ. ಓಕೆ ಸೊ ಆ ಒಂಜಿ ಕಾಂಡೆ 40 ಸಲ ರಾತ್ರಿ 40 ಸಲ ಬಾಯ್ಡ್ ಪಠನೆ ಮನ್ಪುಲಿ. ಓಕೆ ನೆಕ್ಸ್ಟ್ ಅವೇ ಜೋಕ್ಲ ಹಠ ಸ್ವಭಾವದಕ್ಲೆಗೆ ಒಂದು ಕನ್ಸೀಡ್ ಹೋಲ್ಡ್ ಡಿವೈನ್ ಒಂದೇನು 40 ಸಲ ಕಾಂಡೆ 40 ಸಲ ರಾತ್ರಿಗೆ ಬಾಯ್ಡ್ ಪಠನೆ ಮನ್ಪುಲಿ. ಓಕೆ ಶ್ರದ್ಧಾನು ಭಕ್ತಿ ಮಂತುನಾಡ ಖಂಡಿತವಾದ್ಲ ನಿಕಲ್ನ ಜೋಕ್ಲ ಆಣ್ ಜೋಕ್ಲ ಆವಡು ಪೊಂಜೋಕ್ಲ ಆವಡು ಎಂಚಿನಲ ಹಠ ಸ್ವಭಾವ ಇತ್ತು ಖಂಡಿತ ಕಂಟ್ರೋಲ್ಗೆ ಬರ್ಪುನು ಖಂಡಿತ ಚೇಂಜಸ್ ಬರ್ಪುನು ಒಂಜಿ ಚೇಂಜಸ್ ಬರ್ತನಾಡಲ್ಲ ಎಂಕೊಂಜಿ ಫೀಡ್ಬ್ಯಾಕ್ ಮುಲ್ಪ ಕಮೆಂಟ್ ಬಾಕ್ಸ್ ಬರ್ತದೆ ಕೊರಲಿ. ಓಕೆ ಅಂಚ ಬಕ್ಕೊಂಜಿ ಮಸ್ತ್ ಜನಕ್ಕುಂಡತೆ ಸ್ಟ್ರೆಸ್ ಎಂಚಿನ ಇಲ್ಲಡ ಕಣ್ಣನೆ ಬಡಿದಿಗ ಲಡೆ ಆಪಿನಿ ಪಂಡ ಇತ್ತದ ಕಾಲೋಡು ಉಂಡತೆ ಕಣ್ಣನೆ ಬಡಿದಿನಕ್ಲು ಬೆಂದನ ಮಾತ್ರ ಒಂಜಿ ಸಂಸಾರ ಒಂಜಿ ಪೊರ್ಲುಡು ಸಾಗುಂಡು ಇಜಿನಾಡ ಒರಿಯ ಬೆಂದನಾಡ ಅವು ದಾದವನ್ ಪೇರು ದಾದ ಗೊತ್ತನೆ ಒಂದು ಕೈಗೆ ಬಂದದ್ದು ಕಾಲಿಗೆ ಬರುದಿಲ್ಲ ಅಂಚಾಪುಂಡು ಗೊತ್ತಾಂಡೆ ಅಕಲು ಪಂಡ ಬೆಂದಿನ ಆತೆ ಆಪುಂಡು ಸೇವಿಂಗ್ಸ್ ಲೊಪ್ಪುಜಿ ಜೋಕುಲ ಹೈಯರ್ ಎಜುಕೇಶನ್ ಲೊಪ್ಪುಜಿ ಸೊ ರಡ್ಡು ಜನಲ ಇತ್ತದ ಕಾಲೋಡು ಅಪ್ಪೆ ಮನಕ್ಲು ಬೆನ್ಪೇರು ಆಂಡ ದಾದ ಗೊತ್ತನೆ ಸ್ಟ್ರೆಸ್ ಉಂಡತೆ ಇಲ್ಲಡು ಕಣ್ಣನೆ ಬಡಿದಿಗ ಒಂದು ಲಡಾಯ ಆಪುಂಡು ಇಂಚ ಪುರ ಬೊಕ ದಾದಾಂಡಲ ಒಂಜಿ ಆಫೀಸ್ ದ ಒಂದು ಇತ್ತು ನೈಟ್ ಸ್ಟ್ರೆಸ್ ಕೆಲದಕ್ಲೆ ಭಯಂಕರ ಒಂದು ಮೈಗ್ರೇನ್ ಪೂರ ಸುರಾಪುಂಡು ಈ ಒಂಜಿ ಸ್ಟ್ರೆಸ್ಗ್. ಸೊ ಸ್ಟ್ರೆಸ್ ಫ್ರೀಗೆ ಯಾನು ಒಂಜಿ ಸ್ವಿಚ್ ಬೋರ್ಡ್ ಪತ್ತೊಂದು ಬೈದ್ಯಾನು ಒಂದು ಮಸ್ತ್ ಜನ ಆಫೀಸ್ ಆವಡು ಅತ್ತ ನಾನು ಇಲ್ಲದ ಕೆಲದಕ್ಲೆಗ್ ಒಂಜಿ ಇಲ್ಲಡ ಮಸ್ತ್ ಬೇಲೆ ಮನ್ಪುನಗ ಕಣ್ಣನ್ನ ಇಂಚ ಪೂರ ಒತ್ತಡ ಪುಣತೆ ಆ ಒಂಜಿ ಒತ್ತಡ ಕಮ್ಮಿ ಆಯ್ರ ಒಂಜಿ ಯಾನು ಒಂಜಿ ಸ್ವಿಚ್ ಬೋರ್ಡ್ ಪತ್ತೊಂದು ಬೈದೆ ಒಂದು ಮಾತ ಲೇಡೀಸ್ಗ್ಲ ಅಂಚೆನೆ ಜೆಂಟ್ಸ್ಗ್ಲ ಹೆಲ್ಪ್ ಆವು ಸ್ಪೆಷಲಿ ಆಫೀಸ್ ವರ್ಕ್ ಮನ್ಪುನಕ್ಲೆಗ್. ಓಕೆ ಸೊ ಅವು ದಾದಂದು ಪನ್ನಗ ಬ್ಲೆಸ್ಡ್ ಕ್ಲಾಪ್ ಡಿಲಿಷಿಯಸ್ ಹಗ್ ಸ್ಟ್ರೆಚ್ ಕಂಟಿನ್ಯೂ ಒಂದೇನು 51 ಟೈಮ್ಸ್ ಕಾಂಡೆ 51 ಟೈಮ್ಸ್ ನೈಟ್ ಬಾಯ್ಡ್ ಪಠನೆ ಮನ್ಪುಲಿ ಚಾಂಟಿಂಗ್ ಮನ್ಪುಲಿ ಮಸ್ತ್ ಚೇಂಜಸ್ ಬರ್ಪುನು ಚೇಂಜಸ್ ಬರ್ತಿಬೇಕ ಸ್ಟಾಪ್ ಮನ್ಪುಲಿ ಒಂದು ಕೆಲದಕ್ಲಿಗೆ ಏನು ಬೇರು ಮೇಡಮ್ ಏತದಿನ ಚಾಂಟ್ ಮನ್ಪೊಡು ಇರೇ ನಿಕ್ಲಿಗೆ ಚೇಂಜಸ್ ಬರ್ತಿಬೇಕ ರಿಸಲ್ಟ್ ಬರ್ತಿಬೇಕ ಒಂದು ಮನ್ಪುಲಿ. ಓಕೆ ಅವೇ ಟೈಪ್ ಉಡು ಯಾನು ಒಂಜಿ ವಾಸ್ತು ಪತ್ತೊಂದು ಬೈದೇನು ಅವು ದಾದಂದು ಪನ್ನಗ ಈತೆ ಪರ್ಸ್ ಉಂಡತೆ ನಿಕ್ಲು ಪರ್ಸ್ ದೀಪರತೆ ಐಟ್ ಉಂಡತೆ ಕಾಸದ ರಿಲೇಟೆಡ್ ಮಾತ್ರ ದೀಲಿ ಅತ್ತಂದೆ ಬೇತದಾಲ ದೀ వచ్చి ದಾಯಗಂದು ಪನ್ನಗ ನಿಕುಲು ಸಾಲಗಾರರ ಅಪ್ಪರು ನಿಖಲ ಆರ್ಥಿಕ ಸಮಸ್ಯೆ ಅಪ್ಪುಗಳ ಒಂದು ಸುಧಾರಣೆ ಆಪುಜಿ ಹೆಚ್ಚಿನಕುಲು ಸೈದಿನಕುಲ ಫೋಟೋ ದೀಪೇರು ಐಟು ಅತ್ತನ ಮೆಡಿಸಿನ್ಸ್ ದೀಪೇರು ಮೆಡಿಸಿನ್ಸ್ ದಿನ ನಿಕ್ಲೆಗ್ ಬಕ್ಕಲಾತ ಆರೋಗ್ಯ ಸಮಸ್ಯೆ ಹದಗೆಡೊಂದೆ ಬರ್ಪುಂಡು ಆರೋಗ್ಯಗೆ ಪೋಪುಂಡು ಮೆಡಿಸಿನ್ಸ್ ದಿ వచ్చి ಟ್ಯಾಬ್ಲೆಟ್ ಕೆಲದಕುಲ ಐಟ್ ಒಂದು ಆರೋಗ್ಯದ ರಿಲೇಟೆಡ್ ಬಿಲ್ ಪುರ ದೀಪೇರು ಸಾಲದ ಬಿಲ್ ಅತ್ತನಾಡ ಒಂದು ಸೈದಿನಕ್ಲ ಫೋಟೋ ಇಂಚ ಪೂರ ಅನ್ವಾಂಟೆಡ್ ಥಿಂಗ್ಸ್ ಪರ್ಸಡ್ ದಿ ಕಾಸದ ರಿಲೇಟೆಡ್ ನಿಕ್ಲೆ ಬರ್ಪುನಂಚಿನ ಮಸ್ತ್ ಮಾತ್ರ ದಿಲೆ ಐಟ್ ನಿಕ್ಲೆ ಖಂಡಿತವಾಗ್ಲ ಫೈನಾನ್ಷಿಯಲಿ ಗ್ರೋತ್ ಆಪುಂಡು. ಓಕೆ ಅಂಚೆನೆ ಇಲ್ಲಡ ಕಾಸದ ಉತ್ಪತ್ತಿ ಆಯ್ರೆ ಉಂಡತೆ ಲಕ್ಷ್ಮೀ ನೆಲಸರ್ಲ ಒಂಜಿ ಪನ್ಪ್ಯಾನ್ ಪ್ರತಿ ಶುಕ್ರವಾರದ ಅನ್ನಿ ಉಂಡತೆ ಲಕ್ಷ್ಮೀ ದೇವಿಯರ್ನ ಪಿರ ಉಂಡತೆ ಈ ಫೋಟೋದ ಸರಿ ಪಿರವಡ್ ಉಂಡತೆ ಐಟ್ ಮೂಜಿ ಕರ್ಪೂರ ದೀದು ಬುಡ್ಲೆ ಉಂದೆಟ್ ವೀನಸ್ ಸ್ಟ್ರಾಂಗ್ ಆಪುಂಡು ವೀನಸ್ ಪಂಡದಾದ
ಶುಕ್ರ ಸ್ಟ್ರಾಂಗ್ ಆಂಡತೆ ನಿಕ್ಲ ಇಲ್ಲಡು ಆರ್ಥಿಕ ಸಮಸ್ಯೆ ಏಪಲ ಸುಧಾರಣೆ ಆದುಪ್ಪುಂಡು ಕೆಲದಕ್ಕಲು ಪನ್ಪೆರು ಎಂಕ್ಲು ಬೆನ್ನಿನ ಪೂರ ಈ ಮೀಟರ್ ಬರ್ಪುಂಡು ಈ ಮೀಟರ್ ಸ್ವೀಯ ಪೋಪುಂಡು ಪನ್ಪೆರು ಅಂಚದಾಲ ಆಪುಜಿ ನಿಕ್ಲೆಗ್ ಮನಿ ಫ್ಲೋ ಆಪುಂಡು ಖಂಡಿತವಾದ ಲಕ್ಷ್ಮಿ ಪನ್ಪೆರತೆ ಲಕ್ಷ್ಮಿ ನೆಲಸದುಪ್ಪುಂಡು ಅವೇ ಟೈಪ್ ಪ್ರತಿ ಶುಕ್ರವಾರದಾನಿ ಉಂಡತೆ ಸ್ಪೆಷಲಿ ವೀನಸ್ 6 ರೂಲಿಂಗ್ ಪ್ಲಾನೆಟ್ ಅಕ್ಲ ವೀನಸ್ ಆದುಪ್ಪುಂಡು ಅಕ್ಲತೆ ಬಕ್ಕ ಒಂದು ನ್ಯೂಮರಾಲಜಿ ಪ್ರಕಾರ ಮೂಲಂಕ ಸಂಖ್ಯೆ ಆಜಿ ನಂಬರ್ ಸ್ಪೆಷಲಿ ಫ್ರೈಡೆ ಬಾತ್ ಮನ್ಪುನಗೊಂಡತೆ ಒಂಜಿ ಚೂರು ಉಂಡತೆ ಪರ್ಫ್ಯೂಮ್ ಪಾಡೊಲಿ ಅತ್ತನಾಣ ನಿಕುಲೊಂಜಿ ರೋಸ್ ಪೆಟಲ್ಸ್ ಎಲ್ಲ ಪಾಡೊಲಿ ಅತ್ತನಾಣ ರೋಸ್ ವಾಟರ್ ಪಾಡದ ಮೇಲೆ ಖಂಡಿತವಾದ ಪಾಸಿಟಿವ್ ರಿಸಲ್ಟ್ಸ್ ಬರ್ರೆ ಸ್ಟಾರ್ಟ್ ಓಕೆ ಅವೇ ಟೈಪ್ ಇತ್ತೆ ಹೆಚ್ಚಿನ ಕುಲುಂಡತೆ ಕೈಕ್ ಕಪ್ಪುದ ನೂಲ್ ಕಟ್ಟುದು ಉಪ್ಪೇರು ಸ್ಪೆಷಲಿ ಮೇಷ ರಾಶಿದ ಕ್ಲೇಪುರ ಪಾಡೆರೆ ಬಲ್ಲಿ ಗೊತ್ತಾಂಡೆ ಅಂಚಿನೆ ರೂಲಿಂಗ್ ಪ್ಲಾನೆಟ್ ಏರ್ನ ಸ್ಯಾಟರ್ನ್ ಉಪ್ಪುಂಡು ಶನಿ ಉಪ್ಪುಂಡು ಅಕುಲ್ನ ಪಾಡೆರೆ ಬಲ್ಲಿ ದಯಾಗಂದ ಪನಗ ನಿಕುಲು ತೂವೊಂದಿಪ್ಪರು ಶನಿ ದೇವರ ನಲ್ಪ ನಮ್ಮ ಒಂಜಿ ಕಪ್ಪುಡು ಒಂಜಿ ದೀಪ ಉಪ್ಪುಂಡು ಕಪ್ಪುದ ಎಳ್ಳೆಣ್ಣೆ ಪಾಡ್ದು ನಮ್ಮ ಒಂಜಿ ಐಕ್ ದೀಪ ದಯಾಗಂದ ಪನಗ ಶನಿ ಗುಂಡತೆ ಅವು ಒಂಜಿ ಮಸ್ತ್ ಇಷ್ಟದ ಓಕೆ ಅವೇ ಟೈಪ್ಡು ಎಳ್ಳೆಣ್ಣೆಲ್ಲ ಪಾಡ್ಬೇರು ಓಕೆ ಸೊ ಶನಿ ಗುಣತೆ ಕಪ್ಪುದ ಖಂಡಿತವಾದ ಲಾಪುಜಿ ಮಸ್ತ್ ನಿಕ್ಲ ಲೈಫ್ ಬ್ಲಾಕೇಜ್ ಬರ್ಪುಂಡು ಅಂಚನೆ ನೆಗೆಟಿವ್ ಎನರ್ಜಿಲ ಅದೇ ಆಹ್ವಾನವಂತಂದು ಪೋರು ಸೊ ಪ್ರತಿ ಒರಿಯಾಗ್ಲ ಪನ್ಪಿನ ಬ್ಲ್ಯಾಕ್ ದ ಆಯ್ನೆ ಅವಾಯ್ಡ್ ಮನ್ಪುಲಿ ಕೆಲವೊಂದು ಕಣ್ಣ ದೃಷ್ಟಿ ಪೋರೆ ಕೈಕ್ ಕಾರಗ್ ಬರ ಕಪ್ಪು ನೂಲ್ ಕಟ್ಟುದುಪ್ಪೇರು ಅವೇನೆ ಅವಾಯ್ಡ್ ಮನ್ಪುಲಿ ನಿಕುಲು ಕೈಕ್ ಕೆಂಪು ದಾರ ಆತನಾಣ ಯೆಲ್ಲೋ ಕಲರ್ದ ದಾರ ಪಾಡ್ನಾಣ ಖಂಡಿತವಾದ್ಲ ನಿಕ್ಲೆಗ್ ಪಾಸಿಟಿವ್ ರಿಸಲ್ಟ್ಸ್ ಬರ್ರೆ ಸ್ಟಾರ್ಟ್ ಆಪುಂಡು ತೂಲೆ ಎಂಚ ಆಪುಂಡು ಪಂಡದು ಓಕೆ ಸೊ ನಿಕ್ಲೆಗ್ ಈತ್ ಪುರ ನಿಕ್ಲೆಗ್ ಹೆಲ್ಪ್ ಆಪುಂಡು ಯಾನ್ ಏನ್ ವ್ಯಾನ್ ವಿಡಿಯೋ ಎಡಿಗೆ ಎಂಡ್ ಮಂತೊಂದುಲೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರು ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತೆರನ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.